ನಮಸ್ಕಾರ. ಶ್ರೀ ಕೃಷ್ಣ ಕಂಸನ ಕೆರಿ ಬೊಕ್ಕ ಆರ್ನ ಮಾತಾ ಬೊಕ್ಕ ಪಿತನ ಸೆರೆಮನಿದ್ದು ಬಿಡುಗಡೆ ಮಲ್ಪರೆಗಂದು ಅಕುಲಿತ್ತಿನ ಸೆರೆಮನೆಗೆ ಪೋಪೇರ್ಗೆ ಅಲ್ಪ ಪೋಯಿ ಬೊಕ್ಕ ಅಪ್ಪೆ ದೇವಕಿ ಕೃಷ್ಣನ ಕೇನ್ವೇರ್ಗೆ ಕೃಷ್ಣ ಈಯೇ ದೇವೇರು ನಿಕ್ ದೈವಿಕ ಶಕ್ತಿಲುಂಡು ಆಂಡ ಕಂಸನ ಕೆರರೆ ಬೊಕ್ಕ ಎಂಕಲೇನು ಸೆರೆಮನಿದ್ದು ಬಿಡುಗಡೆ ಮಲ್ಪರೆ ಈ 14 ವರ್ಷ ದಾಯಕ ಆತೀನಿ ಎಂದು ಅಪ್ಪಗ ಕೃಷ್ಣ ಪನ್ಪೇರ್ಗೆ ದೇವಸ್ವರೂಪಿಯಾಯ್ನ ಅಪ್ಪೆ ಏನನು ಕ್ಷಮಿಸಾಲೆ ಆಂಡ ಪೋಯ್ ಜನ್ಮಡು ಈರ್ದಾಯಿ ಏನನ್ 14 ವರ್ಷ ಕಾಡುಗ ಕಡಪುರ್ನಿ ಅಂದು ಅಪ್ಪಗ ದೇವಕಿಗೂ ಆಶ್ಚರ್ಯ ಆಪುನ್ಗೆ ಪನ್ಪೇರ್ಗೆ ಕೃಷ್ಣ ಈ ದಾದ ಪನೊಂದುಲ್ಲ ದಾಯಿ ಪನೊಂದುಲ್ಲ ಅಂದು ಅಪ್ಪಗ ಶ್ರೀ ಕೃಷ್ಣ ಪನ್ಪೇರ್ಗೆ ಅಮ್ಮಾಯಿರಿಗೂ ಪೋಯ್ ಜನ್ಮದ ದಾಲ ನೆನಪಿಜ್ಜಿ ಆಂಡ ಪೋಯ್ ಜನ್ಮಡು ಈ ಕೈಕೇಯಿ ಆದಿತ್ತರು ಇನ್ನ ಪತಿ ದಶರಥ ಆದಿತ್ಯರು ಅಂದು ಅಪ್ಪಗ ದೇವಕಿಗ ಆಶ್ಚರ್ಯ ಆಪುನ್ಗೆ ಅಂಚನೆ ದುಕ್ಕಡ್ಲ ಕೇನ್ವೇರ್ಗೆ ಅಂಚಳ ಕೌಸಲ್ಯ ಏರು ಅಂದು ಅಪ್ಪಗ ಕೃಷ್ಣ ಪನ್ಪೇರ್ಗೆ ಅಮ್ಮ ಯಶೋದ ಅಂದು ಪೋಯ್ ಜನ್ಮಡಿರ್ 14 ವರ್ಷ ಆರ್ನ ಅಪ್ಪೆನ ಪ್ರೀತಿಗೆ ಇರು ಮೋಸ ಮಲ್ತದಿತ್ತರು ಅವೇನು ಈ ಜನ್ಮಡು ಅನುಭವಿಸ ಒಂದುಲ್ಲೆರಂದು ಒಂದನೇತ ಕರ್ಮದ ಫಲ ಪನ್ಪುನು ಕರ್ಮಡ್ದು ದೇವತಲೆಗೆ ತಪ್ಪಿಸಾರೆ ಆಯ್ಜಿಗೆ ಅಂಚಾಂಡ ಯಾನಾವಡು ಈರಾವಡು ಏರೆ ಆವಡು ಮನುಷ್ಯ ಜನ್ಮಡು ಉಪ್ಪು ನಕುಲು ನಮವಾ ಲೆಕ್ಕಾತೆ ಇತ ಯೋಚನೆ ಮಲ್ಪಲೆ ವಾ ತರತ ಕರ್ಮದ ಫಲನ ನಿಕುಲು ಅನುಭವಿಸಾವಡು ಒಂದು ಥ್ಯಾಂಕ್ ಯು.